ಹಾಯ್ ಹಲೋ ನಮಸ್ತೆ ಮಾತಿರೆಗ್ಲ ಎಂಚೊಲ್ಲರು ಯಾನು ಶಾರುಲ್ಲೆ ಮಸ್ತ್ ದಿನದ ಬುಕ್ಕ ಎನ್ನ ವೀಡಿಯೋ ಬರ್ತೇನೆ ಇನ್ನಿತ ರೆಸಿಪಿ ಚಿಕನ್ ಹರಿಯಾಲಿ ಮಲ್ಪರೆ ಯಾನ್ ಮುಲ್ಪ ಅರ್ಧ ಕಿಲೋ ಕೋರಿಗೆ ತಂದೆ ಅವು ಅರ್ಧ ಕಿಲೋ ಕೋರಿಗೆ ನಮ್ಮೊಂದು ಮ್ಯಾರಿನೇಟ್ ಮಲ್ಪರೆಗೆ ಯಾನ್ ಮುಲ್ಪ 1 ಟೇಬಲ್ ಸ್ಪೂನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ್ಕ ಯಾನ್ ಮುಲು 3 ಚಮಚದಾತ್ ಕರ್ಡ್ ಐದಕ್ಕ ಚೂರು ಒಂದು ಅರ್ಧ ಚಮಚದಾತ್ ಉಪ್ಪು ಪಾಡಿಯೆ ಐದಕ್ಕೊಂಜಿ ಅರ್ಧ ಚಮಚದಾತ್ ಮಂಜಲ್ದ ಪೊಡಿ ಒಂದು ಈತ್ ಪಾರ್ದು ನಮ್ಮ ಫಸ್ಟ್ ಎಡ್ಡೆ ಮ್ಯಾರಿನೇಟ್ ಮಲ್ಪೋಡು ಒಂದು ಮಂಜಲ್ ಬೊಕ್ಕ ಕರ್ಡ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾತ ಎಡ್ಡೆ ಕೋರಿಗೆ ಮಸಾಲ ತಾಗೋಡು ಇವು ಇತ್ತೆ ಅನ್ಮೂಲು ನೀರುಳ್ಳಿ ಫ್ರೈ ಮಲ್ಪರೆಗ್ ಒಂಜಿ ಎಲ್ಯ ಬಾಜನೆಗೆ ತಂದೆ ಯಾ ಮುಲ್ಪ 2 ಚಮಚದಾತ್ ತಾರೆದ ಎಣ್ಣೆ ಪಾಡಿಯೆ ತಾರೆದ ಎಣ್ಣೆ ಪಾಡಿನೇರ್ ಬೊಕ್ಕ ಎಣ್ಣೆ ಬೆಚ್ಚಾಯಿನೇರ್ದು ಬೊಕ್ಕ ಯಾ ಮುಲ್ಪ 2 ಮಲ್ಲ ನೀರುಳ್ಳಿ ಸಣ್ಣ ಮೂಡ್ದಿನಕ್ಕೆ ತನ್ನಿಯೆ ಒಂದು ನೀರುಳ್ಳಿ ಫ್ರೈ ಮಲ್ಪೋಡು ನೀರುಳ್ಳಿದ ಕಲರ್ ಚೇಂಜ್ ಆವೋಡು ಚೂರು ಕೆಂಪು ಕಲರ್ ಬರೋಡು ಅದ ಮುಟ್ಟ ನಮ್ಮ ಫ್ರೈ ಮಲ್ಪೋಡು ನೀರುಳ್ಳಿ ಒಂದು ಕೆಂಪು ಕಲರ್ ಬರ ಒಂಚೂರು ಲೇಟ್ ಹಾಕೊಂಡು ಆಂಡಲ ಅದ ಮುಟ್ಟ ನಮ್ಮ ಫ್ರೈ ಮಲ್ಪೋಡು ನೀರುಳ್ಳಿ ನಮ್ಮ ಎಡ್ಡೆ ಫ್ರೈ ಮಲ್ಪ ಆದ ಟೇಸ್ಟ್ ಎಡ್ಡೆ ಬರ್ಕೊಂಡು ತುಲೆ ನೀರುಳ್ಳಿದ ಕಲರ್ ಚೇಂಜ್ ಆಂಡಿ ಶೋಕ್ ಫ್ರೈ ಆಂತುಲೆ ಅವು ಫ್ರೈ ಆಯ್ನೇರ್ ಬೊಕ್ಕ ಒಂದು ನಮ್ಮ ಒಂಜಿ ಮಿಕ್ಸಿ ಜಾರಿಗೆ ತನ್ನೆ ಮಿಕ್ಸಿ ಜಾರಿಗೆ ಅನ್ ಮುಲ್ಪ ಒಂಜಿ ಪದ್ರಾಡು ಪುದೀನ ತಪ್ಪು ಬೊಕ್ಕ ಏಳೆಡ್ಮ ಕಾಯಿ ಮುಂಚಿ ಬೊಕ್ಕ ಒಂಜಿ ಪುಂಡಿದಾತ್ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ನಮ್ಮ ಫ್ರೈ ಮಲ್ದಿನ ನೀರುಳ್ಳಿ ಒಟ್ಟಿಗೆ ಪಾಡೋಡು ಐದು ಬೊಕ್ಕೆ ಆ ಮುಲ್ಪ ಒಂಜಿ ಪದ್ರಾಡು ಗೇರು ಬೀಜಗೆ ತಂದೆ ಐದು ಬೊಕ್ಕ ಕಡೆಯರೆಗೆ ಬೋಡೈನತ್ ನೀರು ಪಾರ್ದು ಸಣ್ಣ ಕಡೆಯೋಡು ನಮ್ಮ ಫಸ್ಟ್ ಮ್ಯಾರಿನೇಟ್ ಮಲ್ದಿನ ಮಸಾಲೆಗೆ ಒಂದೆಲ್ಲ ಪಾಡೊಡಿತ್ತೆ ಒಂದೆಲ್ಲ ನಮ್ಮ ಒಂಜೇ ಲೆಕ್ಕ ಮಿಕ್ಸ್ ಮಲ್ಪೋಡು ಮಸಾಲ ಮಾತ ತಾಗೋಡು ಇತ್ತು ಒಂದು ಮಸಾಲನ್ನ ಒಂಜಿ ಅರ್ಧ ಗಂಟೆ ದಿಯೋಡು ನಮ್ಮ ಅವು ಮಸಾಲ ಎಡ್ಡೆ ಒಯ್ಪೋಡು ಅರ್ಧ ಗಂಟೆ ಐನೇರ್ದು ಬೊಕ್ಕ ಯಾನ್ ಮುಲ್ಪ ಗ್ರೇವಿ ಮಲ್ಪರೆ ರೆಡಿ ಆಯೆ ಒಂಜಿ ಬಾಜನೆಗೆ ತಾನೆ ಬಾಜನೆ ಬೆಚ್ಚ ಐನೇರ್ದು ಬೊಕ್ಕ ಇಕ್ಕೆ ಯಾನ್ ಮುಲ್ಪ ಒಂಜಿ 3-4 ಚಮಚದಾತ್ ಎಣ್ಣೆ ಪಾಡಿಯೆ ಎಣ್ಣೆ ಬೆಚ್ಚಾವಡು ಎಣ್ಣೆ ಬೆಚ್ಚ ಐನೇರ್ದು ಬೊಕ್ಕ ನಮ್ಮ ಮ್ಯಾರಿನೇಟ್ ಮಲ್ಲಿನ ಚಿಕನ್ ಗ್ರೇವಿ ಒಟ್ಟಿಗೆ ಅವು ಎಣ್ಣೆಗೆ ಪಾಡೋಡು ಪಾರ್ದು ಒಂದು ಸಲ ಫುಲ್ ಮಿಕ್ಸ್ ಮಲ್ಪೋಡು ಅವೇನು ಮಿಕ್ಕಿತ್ತು ಬೊಕ್ಕ ಏನು ಕಡೆ ದೀತಿನ ಜಾರಿಗೆ ಒಂಚೂರು ನೀರು ಪಾಡಿಯೆ ಅವೇ ನೀರನ್ನ ಈಗ ಪಾಡೆ ಜಾಸ್ತಿ ನೀರು ಪಾಡ್ರೆ ಬಲ್ಲಿ ಜಾಸ್ತಿ ನೀರು ಪಾಂಡ ಗ್ರೇವಿ ಆತ ಎಡ್ಡೆ ಹಾಪುಜಿ ಗ್ರೇವಿ ಕೊದ್ದಿನೇರ್ದು ಬೊಕ್ಕ ಯಾನ್ ಮುಲ್ಪ 1 ಟೇಬಲ್ ಸ್ಪೂನ್ ಗರಂ ಮಸಾಲ 1 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ ಪೌಡರು 1 ಟೇಬಲ್ ಸ್ಪೂನ್ ಜೀರಿಗೆದ ಪೌಡರ್ ಅವೆಲ್ಲ ಕೊದ್ದಿನೇರ್ದು ಬೊಕ್ಕನೆ ಪಾಡೋಡು ಒಂದು ಪೊಡಿ ಮಾತ ಪಾಡಿನೇರ್ದು ಬೊಕ್ಕ ಎಡ್ಡೆ ಮಿಕ್ಸ್ ಮಲ್ಪೋಡು ಈ ಟೈಮೋಡು ರುಚಿಗೆ ಉಪ್ಪು ಉಂಡಾಂದು ತೂಡು ಉಪ್ಪು ಇಜ್ಜಿಂದ ಉಪ್ಪು ಪಾಡೋಡು ಉಪ್ಪು ಎನ್ನ ಕರೆಕ್ಟ್ ಇಟ್ಕೊಂಡು ಇತ್ತೆ ತೂಲೆ ಎತ್ತು ಶೋಕು ಎಣ್ಣೆ ಮತ್ತು ಒಯ್ ಮಿತ್ತು ಬೈದುಂಡು ಕೋರಿ ಎಡ್ಡೆ ಬೇಯ್ದುಂಡು
ಯಾನ್ ಮುಲ್ಪ ಕೋರಿ ಹರಿಯಾಲಿ ಗ್ರೇವಿಗ್ ಯಾನ್ ಮುಲ್ಪ ಚಪಾತಿಲ ಮಲ್ದೆ ತುಲೆ ಇಂಕಲ್ನ ಚಿಕನ್ ಹರಿಯಾಲಿ ರೆಡಿ ಆಂಡ್ ನಾನು ನನ್ನ ಹಸ್ಬೆಂಡ್ಗೆ ಸರ್ವ್ ಮಲ್ತೊಂದುಲ್ಲೆ. ಗ್ರೇವಿ ಜಾಸ್ತಿ ನೀರು ಮಲ್ಪೊರ್ಚಿ ಒಂದು ಚಪಾತಿ ದೊಟ್ಟಿಗೆ ಬಟರ್ ರೋಟಿ ದೊಟ್ಟಿಗೆ ನಾನ್ ದೊಟ್ಟಿಗೆ ಮಸ್ತ್ ಎಡ್ಡೆ ಹಾಕೊಂಡು ತಿನ್ನರೆಗ್. ಮಾತೆರ್ಲ ಒಂದು ರೆಸಿಪಿನ ಟ್ರೈ ಮನ್ಪ್ಲೆ ಮಸ್ತ್ ಸಿಂಪಲ್ ಉಂಡು, ಈಸಿ ಉಂಡು, ಟೇಸ್ಟ್ ಇಲ್ಲ ಉಂಡು. ಏರ್ ಮತ್ತ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ದಿರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ಸ್ ಮನ್ಪ್ಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬಾಯ್, ಟೇಕ್ ಕೇರ್.